ನಮಸ್ಕಾರ. ನಮಸ್ತೆ ಮರೆ ದಾದೆ ರೈಟ್ರಾ ಅಂದೆ ತಲೆ ನೆಂಚಿನೇ ಏರ್ನ ಬ್ಯಾಗ್ ಕೊಡ್ತಾರೆ ಎಂಕ್ ಏರ್ನ ನಾನು ಊರು ಪೋದು ಬಿರ ಬತ್ತೆ ಮುಲ್ಪ ಬ್ಯಾಗ್ ಅಲ್ಪ ತೆಪ್ಪುನಿ ಎಂಕ್ಲ ಆತ ನಿಕ್ಲ ಪ್ಯಾಸೆಂಜರ್ ಏರಿ ಈರಾ ಯಾನ ಅತ್ತ ಅವು ಕಂಡಕ್ಟರ್ ಗೆತ್ತು ಕೊಡ್ತೀನಿ ಎಂಕ್ ಒಂದು ಬ್ಯಾಗ್ ಒಂದು ಬ್ಯಾಗ್ ಎನ್ನತ್ತು ಒಂದು ಬ್ಲಾಕ್ ಬ್ಯಾಗ್ ಕರೆಕ್ಟಾ ಬ್ಲಾಕ್ ಇಂಚನೆ ಉಂಡು ಪೂರ ಇಂಚನೆ ಉಂಡು ಅಂಡ ಒಂದು ಎನ್ನತ್ತು ಬ್ಲಾಕ್ ಬ್ಯಾಗ್ ಅಂದ್ ಬ್ಲಾಕ್ ಬ್ಯಾಗ್ ಒಂಜು ಉಂಡು ಕನ್ಲೆ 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 ಅಗ್ಲ ಕ್ಲೀನರ್ ಕಂತ ಮುಲ್ಪ ದೀತೆ ಬ್ಯಾಗ್ ಓಪನ್ ಮಾಡ್ಲೆ ಓಪನ್ ಮಾಡ್ತಾರೆ ಓಕ ಓಪನ್ ಮಾಡಿ ತಗೊಂಡಾಯ್ತು ಬೀಗ ಉಂಡು ಈಗ ಗೆತ್ತೆ ನಿಂಗೆ ತೋಡತ್ತೆ ಎನ್ನ ಇರ್ನ ಬ್ಯಾಗ್ ಅಂದ ತಂದಿರ ಗೊತ್ತಾಪುಜ ಬಕ ಬ್ಯಾಗ್ ಎಂಜ ಓಪನ್ ಮಾಡ್ತಾರೆ ಅವು ಏರ್ನ ಗೊತ್ತುಂಡ ಏನಿಗೆ ನಿಕಲ ಬ್ಯಾಗ್ ಒಂದು ಕಲ್ಲರ್ ತುನ ಗೊತ್ತಾಪುಜ ಏನಿಗೆ ಕಲ್ಲರ್ ಬಿಟ್ಟಿಗೆ ಇರ್ನ ಬ್ಯಾಗ್ ಎನ್ನಲ್ಲ ಕಪ್ಪು ಎನ್ನಲ್ಲ ಕಪ್ಪು ಇದಾಯ್ತು ಬ್ಯಾಗ್ ಬೀಗ ದರ್ತದಾರತಿ ಬೊಕ್ಕ ದರ್ಪಂದೆ ಓಪನ್ ಎಂಚ ಐಟ್ ಎಂಚಿನ ದೈದಾರ ನೇರ ಗೊತ್ತು ಅವರು ತೋಚಿ ಅವು ಸಾಮಾನು ಐತವಲ್ಲ ಎನ್ನ ಇರ್ನ ನಮ್ಗೆ ಗೊತ್ತಾಗ್ಬಿಡ ಟೆಪ್ಲೆ ಟೆಪ್ಲೆ ಫನ್ ಪ್ಯಾನ್ ಇರು ಪಕ್ಕಡಿನ ಆಯ್ತು ಲಾಕ್ ಸಮೇತ ದೈದಾರತಿ ಶೇ ತೂಪಿನೆಂಚ ತೂಪಿನೆಂಚ ಪಿರಾತಿಕ ಪ್ರಸಂಗನ ಇರ್ನ ತೂಪಿನೆಂಚ ಅದು ಒಂದು ಪುರ ಎನ್ನನ ಮಾರ ಒಂದು ನಿಮ್ಮ ಎನ್ನ ಬುಡಿದಿ ತೂಂಡದಾದ ಪನು ಎನ್ನ ಬುಡಿದಿ ತೂಂಡ ಕುಡಾರ ಪಾಡು ಆ ಪಂಜೋಲ ಇತ್ತಾಕಲ್ಲ ಬತ್ತನ ಎಂಕಲ ಎಂಕಲ ಪನ್ನೋಡು ಇತ್ತೆ ಎನ್ನ ಬ್ಯಾಗ್ ಹೆಂಗ್ ಕೊರ್ಲೆ ಆನ್ ಪೋಪೆ ಇರ್ನ ಬ್ಯಾಗ್ ಕೊರಿಯರೆ ಕಸ್ಟಮರ್ ಬರಂದ ಕೊರ್ರೆ ಆಪುಚಿ ಇತ್ತೆ ಎನ್ನ ಬ್ಯಾಗ್ ಬೇತಕಲ್ ಕೊಣೇರ ಬಕಾಕಲ್ ಪ್ಯಾಸೆಂಜರ್ ಬರುಚೆ ಆಪಗ ಯಾನ್ ಮುಲ್ತುರ್ದು ಬೋಬು ಜಾನಿತ್ತೆ ಎನ್ನ ಬ್ಯಾಗ್ ಎಂಕ್ ಬೋಡಿ ಯಾನ್ ಪ್ರತಿಭಟನೆ ಪ್ರತಿಭಟನೆ ಮಣ್ಣು ಮಾಡ್ನು ಅವು ಇರು ಓಲ ಮೊನ್ನೆ ಪಾರ್ಟಿ ಅಲ್ಪ ಬೋದ್ ಮಾಡ್ಲಿ ಅವತ್ತು ಮೂಲ ಬಸ್ ರಿಪೋರ್ಟ್ ಮತ್ತ ಪ್ರತಿಭಟನೆ ಇನಿ ಮುಟ ಆತಿ ಎನ್ನ ಬ್ಯಾಗ್ ಹೆಂಗ್ ಕೊರ್ಲೆ ಇರಾಗ ಆತು ಗೊತ್ತಾಬಿಯಾ ಆತು ಗೊತ್ತಾದೆ ಬೈದಿ ನೀವು ಬುಡಿದಿ ಸರಿ ನೆರ್ತು ನೆಂಕ್ ಒಂದು ಓಲ್ ಬೋತಿನ ಬಣ್ಣದು ಎನ್ನ ರವಕ್ಕೆ ಹತ್ತು ಎನ್ನ ಅವು ಹತ್ತು ಬಣ್ಣದು ಎಂಚಿ ನರಕದಕ್ಕಲ್ ಮಾರ್ರೆ ಯಾಪಳ ಬಸ್ ದಕ್ಕನ ತರ್ಮುಡಿ ಪ್ಯಾಸೆಂಜರ್ ಮಾಡ್ಕೊಂಡು ತಪ್ಪು ಡ್ರೈವರ್ನ ಕಂಡಕ್ಟರ್ ಮಿತ್ ಬಾಡ್ನತ್ ನಿಕಲ ತಪ್ಪು ನಿಕಲ್ ಒತ್ತೋ ನೋಡು ನಿಕಲ್ ಬ್ಯಾಗ್ ಕೊನ್ನ ಕಣ್ಣು ಬುಲಾ ತೂಡು ನಿಕಲ ಬ್ಯಾಗ್ ಅಂದ ಅತ್ತಾನ್ ಅಂದಣ್ಣ ಯಾನ್ ತೂತೆ ಅಂದಣ್ಣ ಇರು ಓಪನ್ ಡೇ ಮಾಡ್ತಾನೆ ಬೊಕ್ಕರಿನ ಬ್ಯಾಗ್ ತಾಲ ಪೋತು ನಾನು ಎಂಕಲ್ ತಾದ ಪಣ್ಣದು ಒಂಚೂರು ಡೌಟ್ ಆಂಡಿ ಎಂಕ್ ಇಂಚನೆ ಇತ್ತೀನಿ ಅನ್ನಲ್ಲ ಇಂಚಿನ ಬ್ಯಾಗ್ ಮಿಸ್ ಆತಿನಕಲ್ ಇತ್ತ ಬತ್ತೇರಂದಾಂಡ ಎಂಕಲ್ ತಾದ ಪಣ್ಣು ಬಲ್ಲಿ ಆ ಬ್ಯಾಗ್ ದಕ್ಕಲ್ ಕೊಡೆ ಬತ್ತು ಬೋತೇರ್ ನೈಟ್ ಓಕೆ ಓಕೆ ಎನ್ನ ಬ್ಯಾಗ್ ಅನ್ಲಿ ಉಂಟಲೇ నేను ಓಪನ್ ಮಾಡ್ತೀನಿ ವೈಟ್ ದಾದ ಪೋತನ ಎಂಕ್ಲೆ ಗೊತ್ತಾಗುಂಡ ದಾದ ಪೋತನ ಮಂಡ ಯಾನ್ ಇಂಚಿನ ಕಲ್ವೇನಾ ಅಮ್ಮ ಏರೇ ಗೊತ್ತು ಇರು ಕಲ್ವೇನೋ ಸುಭಾಗ್ಯನ ಎಂಚಿನ ನೆಂಗ್ಲೆ ನನಗೆ ಗೊತ್ತು ಮೇರೆ ನಾನು ವಾ ಬಸ್ದ ಟಿಕೆಟ್ ಗೆತ್ತೀನಿ ಮಾರೆ ಆಯ್ ಒಂಜಿ ಗೆತ್ತು ಕೊಡ್ತೀನಿ ಆ ಏಜೆಂಟ್ ಗೊಂಜಿ ಛೇ ಓಪನ್ ಮಾಡ್ತಾರೆ ಬಲ್ಲಿ ಆಪಲ್ಲ ತೂವಡು ಒಂದು ಬ್ಯಾಗ್ ಎನ್ನನ ಅತ್ತ ಅಂದ ಓಕೆ ಓಕೆ ನಾನು ಬಂದ್ ಮಲ್ಪೈತೆ ಉಪ್ಪಾಟ್ ಬಂದ್ ಮಲ್ತಿ ಬೆಟ್ಟಿ ಕಾಂಡ ಆಯ್ತಾ ಉಲ್ಲ ಇರ್ದು ಎಂಚಿನ ಪೋತನ ನೇರೆ ಗೊತ್ತು ಇರ್ನ ಕಲ್ಲರ್ ಬ್ಯಾಗ್ ಒಂದು ಏನಾ ಉಂದೇತಿ ಕಲ್ಲರ್ ಹತ್ತು ಕಪ್ಪು ಈ ರೀತಿ ಪಣೊಂದು ಪಾಪರ್ ಮಾರ್ರೆ ಹೆಂಗ್ಲೆ ಮುಳ್ಪೈತೆ ಟೆನ್ಷನ್ ಆಪನ್ ಗೊತ್ತು ನೇನ್ ತಿರ್ತಿಲ್ಲ ಯಾವುದೇ ಅವು ಎನ್ನ ಬ್ಯಾಗಿಯೇ ಓ ಇತ್ತೆ ಪಗೆಲ್ದು ಕಂತೋಜುನು ಕಾಂಡೆ ಬೊಲ್ಪು ಬೋಣಗೋ ಗೊತ್ತಾತಿ ಜತೆ ಹೆಂಗ್ ತಿರ್ತಿಲ್ಲ ಟೇಬಲ್ ಆಯ್ತಾ ಕಾರ್ ಕಟ್ಟಿಜಿ ಏನನ್ ಏರ್ ಮಾರೆ ರೈಟರ್ ಮಲ್ದಿ ಅಣ್ಣ ಅವು ಮತ್ತೆ ಬೆದಂ ಓ ಯಾನ್ ದಾಲ ಬಂಜಿ ಇರ ಯಾನ್ ಸರ್ವಿಸ್ ಮುಲ್ಬಾರ್ದಿ ಇರ್ನ ಪ್ರಾಯ ಆತಿಜಿ ಗೊತ್ತಾಣತೆ ಹೆಂಗೆ ಏಜ್ ಆತ ಅನ್ ಗೊತ್ತುಂಡ ಇದೀಗ ಇರೆಗೆ ಏದು ಮುಲ್ ಬರತೀನಿ ಎಲ್ಪತ್ರಡ್ಡು ಎಲ್ಪತ್ರಡ್ಡು ಪನ್ ಪುಜಾನು ಒಟ್ರಾಜ್ ಮಾತ್ರ ಬೋಚಿ ಗೊತ್ತಾಣತೆ ಎಂಕಿತ್ತ ಬ್ಯಾಗ್ ಚೇಂಜ್ ಮಲ್ತು ಕೊರ್ರೆ ಆಪುಜಿ ಅಕ್ಕಲು ನೆತ್ತ ಪ್ಯಾಸೆಂಜರ್ ನಕ್ಲು ಬರೋಡು ಈ ಬ್ಯಾಗ್ದ ಪ್ಯಾಸೆಂಜರ್ ನಕ್ಲು ಬರ್ತದೆ ಕನ್ಫರ್ಮ್ ಆಗಿಬಿಟ್ಟೆ ನಾಯಕನಿಗೆ ನೈಟ್ ಎಲ್ಲ ಗೋಲ್ಡ್ ದೀತ ಅಂದ್ ಮಾಡಿ ನೆಂಜು ಹೋಯ್ತಾನೆ ಗೋಲ್ಡ್ ದೀತ ಅಂದ್ ಮಾಡ್ಬಾರ ಗೋಲ್ಡ್ ದೀತೆ ನಾನು ಪಿರಗಣ ಬೇನ ಮಾರ್ರೆ ಯಾನು ಗೋಲ್ಡ್ ಇತ್ತುಂಡ ಅಲ್ಲಿ ಅಪ್ಪಗ ಐತೆ ಗೊತ್ತಾಯ್ತು ಇರ್ ಮಲ್ಲ ಕಲ್ವೇನು ಇರ್ಬೇಕು ಬರೋಡ ಆತ ಮಾತ ಸೆನ್ಸ್ ಇತ್ತಿನಾರು ಇರ್ನ ಬ್ಯಾಗ್ ಧೈರ್ಯ ಕೊಡ್ತಾ ಜತೆ ಅದೇ ಇರು ಓಡೆಗೆ ಮುಲ್ತರ್ದು ಟಿಕೆಟ್ ಮಲ್ತಾರ ಬಲ್ಲಿ ಬಾಂಬೆಗೆ ಅತ್ತೆ ಇದು ಬೆಲ್ಗಾಮ್ ಅದು ಗೊತ್ತಿಲ್ಲ ಅಂದ್ ಬೆಲ್ಗಾಮ್ ಅತ್ತ ಅಂದ್ ಅಪ್ಪಗ ಇರ್ನ ಡ್ರೈವರ್ ಏರಿತೀನಿ ಡ್ರೈವರ್ ಆಜನ ಒಂಚೂರು ಸಪೂರ ಉಂಡಿ ಸಪೂರ ಉಂಡು ನೇ ದಾರಪಣ್ಣ ಇಂಜೋಲೆ ರೈಟ್ ರೇ ಲೆತ್ತರ್ ತಾನೆ ಲೆತ್ತರ್ ನತ್ತೆ ಏನಿದೆ ಮುಡಿಯೋಡ್ನಿ ಅವತ್ತು ಈ ಜನ ನಮ್ಮ ಬಸ್ಸೇ ಬೈದಿನ ನಂಬರ್ ಊಟದ ಅಂದ ಈ ಜನ ನಮ್ಮ ಬಸ್ ಬೈತೀನಿ ಕರೆಕ್ಟ್ ಬೈದಿನತ ರೈಟ್ ಜಿ ಕಿರಿಕಿರಿ ಪಾರ್ಟಿ ಮಾರ್ರೆ ಕಿರಿಕಿರಿ ಅಲ್ಪ ಉಂಟು ಪಡಿಕೆ ಅರ್ಪಿಜಿ ಈ ಜನಕ್ಕೆ ಈ ಜನ ದಿಸೆಟ್ 2 ಗಂಟೆ ಬಸ್ ಲೇಟ್ ಆಗಿ ಗೊತ್ತಿಲ್ಲ ಇರು ಪಂಪಾರೆ ಇರ್ನ ಬ್ಯಾಗ್ದ ವಿಷಯ ಹಿರಿಯರ್ ದಾತ 2 ಗಂಟೆ ಬಸ್ ಲೇಟ್ಗೆ ಇರಾಗ ಆನಮ್ನದ ಎಂಚಿನ ಪಡಿಕೆ ಇರಿಗೆ ಇರು ರೈಟ್ ರತ ಅರ್ನಪುದರ ಜಾರಪ್ಪೇತ ಆರು ಅಲ್ಪ ನಿದ್ರೆ ಜಾರುವೆ ತವ ಅಧಿಕ ಪ್ರತಂಗ ಅವು ಇದಕ್ಕೆ ಬರ್ಚಿ ಆರು ಇತ್ತದತ್ತ ಸರ್ವಿಸ್ ಸುಮಾರು ವರ್ಷ మన ఇంచిన ప్యాసింజర్ బత్తనే ఈ రోజు మల్పొడాలి ఇంచిని తొట్టె కొడు ముక్లే కక్కేర్లాపుడు మైపేర్లాపు రట్టెక్లా బస్ ఓళ్ళు ఉంటారు బల్లి ముక్లే పడదు 2 ಗಂಟೆ ಲೇಟ್ ಅನ ಬಕ್ಕ ಪಿದಾಡ್ನ ಗಾಡಿ ಲೇಟ್ ಆ ಬಕ್ಕ ಅರ್ಥ ಆಯ್ತೆ ಇರೆಗೆ ಇರೆಡ್ದಾದ ಎಂಕಲ್ಲ ಹಾಲ್ಪುದಾರ ಕೇಂದ ನಿಕಲಕೆಲ್ಲ ಸರಿ ಡ್ರೈವರ್ ನಕಲ್ ನಿಕಲಿ ಬೊಡ್ತಿ ಲೆಕ್ಕ ಮಲ್ಪೋರ್ ಅವ ಎಂಕ್ಲೆ ಪೆಟ್ಟುಬೋದು ಹಾಪಿಸಿದೆ ಬೋ ದನಿ ಬಲ್ಲೆ ಎಂಕ್ಲು ಉತ್ತರ ಕೊಡು ಎಂಜ ಕೊರಡಿಯಾ ತಾತ ಮಾಡ್ಕೊಡು ಈ ಲಾಸ್ಟ್ ಕೈದೇರ್ ಪೊಂಚ ವರಾರ ಲೇಟ್ ಆಪುಂಡು ಬಸ್ ಹೋಗ್ತಾವು ಯಾನ್ ನೂಕೊಂಡ್ ಬರ್ಪಿನ ಬಸ್ ಹೋಗ್ತಾ ಬಣ್ಣ ಒಂಚೂರು ಹೆಚ್ಚು ಕಮ್ಮಿ ಆಪುಜ ನಿಕ್ಲೆರ್ತು ಪೆದಮು ಡ್ರೈವರ್ ನಕ್ಲು ಆ ಎಂಕ್ಲು ಮ್ಯಾನೇಜ್ ಮಾಡ್ಕೊಂಡು ಪೋನ್ನುಲ್ಲ ಅಂತ ಅವು ಗ್ರೇಟ್ ನಿಜವಾದ
ನೇ ಅಂಚತ್ತು ನಮಕ್ ಪ್ಯಾಸೆಂಜರ್ಗೆ ಉಪದ್ರ ಒಂದಿಲಕ ನಮ್ಮ ತಗೋಡು ಅವು ಸರಿ ಅವು ಸರಿ ಅವು ಸರಿ ನಿಕ್ಲೆಗೆ ಉಪದ್ರ ಒಂದಿಲಕ ಪ್ಯಾಸೆಂಜರ್ ತಗೋಡು ಅವೊಂಜಿ ಹೊಂದಾಣಿಕೆ ಇಂಚ ಪೋಪು ಅವು ಏಪಲ ಬೋರ್ಡ್ ಏಪಲ ಬೋರ್ಡ್ ಅಂದು ನಿಕಲ ಡ್ರೈವಿಂಗ್ ಸೀಟ್ ಇಟ್ಕೊಳ್ಳಾಗ ಮೊಬೈಲ್ ಬಾತೇರು ಒಂದು ಸುಮಾರು ಕಂಪ್ಲೇಂಟ್ ಉಂಟು ಉಂಡು ಕರೆಕ್ಟ್ ಇರು ಪಣ್ಣ ಕರೆಕ್ಟ್ ಏನು ಆಡ ಪಾತೇರು ಒಂದಿಲ್ಲ ಮೇರೆ ದುರ್ಸು ಇರಡ ಪಾತೇರ್ನಾಗ ಮಾತ್ರ ಇರು ಉತ್ತರ ಕೊಡು ಅಕ್ಲೇ ಪಾತೇರ್ನಾಗ ನಿಕಲ ಅಂಚ ಪಾತೇರ ನನ್ನ ಮುಲ್ಪ ಎಲ್ಲ ಬಸ್ಸೇ ನಡಪ ಅಂದು ಅತ್ತು ಬೆಲ್ಗಾಮ್ ಹೊಡ್ದು ನಮ್ಮ ಒಣಸು ಮಲ್ತದ ಪಿದಾಡಿಯತ್ತ ಅಂದು ಸರಿ ಕಟ್ಟು ನಿದ್ರೇಜಿ ಮಿತ್ತಿಡ್ದು ಶಬ್ದ ಬರ್ಪುಂಗಿ ಮಿತ್ತಡಿ ಶಬ್ದ ಬರ್ಪುಣ್ ಮೇರೆ ಅವು ಏರೈತಿ ಇತ್ತಿನ ತೂತಾರ ಇದು ಏರು ಅವನಿಗೆ ಕಂಡನಿ ಬಿಡಿದು ಪಾಟಿ ಕಂಡನೆ ಬಿಡಿದ ಎತ್ತು ಅಕುಲು ಬೇತೆ ಬೇತೆ ಶಬ್ದ ಬರೋದುಂಡು ಮಿತ್ತಿಡ್ದು ನಿದ್ರೇಜಿ ರಾತ್ರಿ ಇತ್ತೆ ಮತ್ತೆ ಪಂಡ್ರೆ ಆಪುಜಿ ಮೇರೆ ಅಂದೆ ಮೇನೆ ಜಾರಪ್ಪೆ ಮುರಾನವರ ಮಲ್ಲ ಕಂಪ್ಲೇಂಟ್ ಮಲ್ದಿ ಆ ಕ್ಲೀನರ್ ಬತ್ತ ಪಂಪೆ ಎಂಕಲೇಟ್ ಪುಗ್ಗೆ ತಿಕ್ಕೊಂಡು ಬಸ್ ಪುಗ್ಗೆ ತಿಕ್ಕೊಂಡು ಅವು ಪಡಿ ಜೋಕುಲು ಗೊಬ್ಬೊಂದು ಗೊಬ್ಬುನ ಪುಗ್ಗೆ ಅತ್ತಿ ಮಲ್ಲಾಕಲು ಗೊಬ್ಬುನ ಪುಗ್ಗೆ ನಾನು పోతు ఇరట మరలాడ పంట ಕೆಲವು ಮತ್ತ ಬಸ್ಸು ಹನಿಮೂನ್ పోయలేక పోపెడు దాదాలు పెరాపుడు ನಂಗೆ ದಾಲ್ ನಮ್ಗೆ ಅಕ್ಲೇಲಿ ಕಾತುಕೊಳ್ಳಾರಾಪುಡ ದಾನ ಮಲ್ಪೆರಾಪುಜು ಯಾರ ಪೇರ ಅಂಚಿನ ಪಾರ್ಟಿ ಬತ್ತನ ಅಕ್ಲಿಗೆ ತಿರ್ತದ ಸೀಟೇ ಕೊರ್ಪಿಲೆಕ ಮಲ್ಪೋಡು ತೂಯಿ ಪೆಟ್ಟಿಗೆ ಅವೇ ಎಂಕಲಿಗೆ ಟಿಕೆಟ್ ಕೊರ್ದಿತ್ತನಲ್ಲ ಸೀಟ್ ನಂಬರ್ ನಿಕ್ಲ ಅಡೆ ಪೋನಾಗ ಚೇಂಜ್ ಮಲ್ಪೋಡು ಅಕ್ಲೇನ್ ತಿರ್ತು ಬಾಡ್ಲಿ ಮುಕ್ಲೇನ್ ಮಿತ್ತು ಬಾಡ್ಲಿ ರೈಟ್ ನಾನೊಂಜಿ ಕಂಪ್ಲೇಂಟ್ ಮಾಡದು ಇರು ಎನ್ನೊಡ್ಚಿ ಯಾನ್ ಆರ್ನ ಎದುರೇ ಬಂತೀನಿ ಯಾನ್ ನೆಕ್ ಉಂತಾರೆ ಬಂತೀನಿ ಅವು ಉಂತುಜಿ ಒಕ್ಕ ಪ್ಯಾಸೆಂಜ್ ಇಂಜಿನ ಪ್ಯಾಕೇಜ್ಗೆ ತೊಂಡು ಇಂಜಿನ ಪಾರ್ಸೆಲ್ಗೆ ತೊಂದ್ರೆ ಉಂಡಿ ಒಂದು ಪಾರ್ಸೆಲ್ ಅವು ದುಮ್ಮೆ ಮುಲ್ಪ ಆಫೀಸರ್ ಬುಕ್ ಮಾಡಿ ತುಪ್ಪೇರು ಕೆಲವು ಮಾತ್ರ ಡ್ರೈವರ್ ನಕ್ಲೆ ಮಾತ್ರ ಕನೆಕ್ಷನ್ ಪುಡು ಅವು ಡ್ರೈವರ್ ನಕ್ಲೆ ದಾತನ ಚಿಲ್ಲರ್ಗು ಅತ್ತ ಯಾರಪ್ಪೇರು ಇಂಚನೆ ಏತ್ ಕಾಸು ಮಲ್ತಾರಿ ಇರೋ ಪ್ಯಾಕೇಜ್ ಹೊಡೆದು ಜವಾಬ್ದಾರಿ ಮುಟ್ಟ ಹೊಡತ್ತಾ ಓ ಜವಾಬ್ದಾರಿ ಮುಟ್ಟ ಹೊಡತ್ತಾ ಅಂದು ಬಸ್ ನಮ್ಮತ್ತ ಬಸ್ ಏರ್ನ ದನ್ನ ಐಟಾ ಲಗೇಜ್ ಕೊನಪ್ಪು ನೇಟ್ ತನಿಖೆ ದಾಲ್ ತಿಕ್ಕುಜಿ ಲಗೇಜ್ ಆಫೀಸರ್ ಕೊರಿಯರ್ನ ಮಾತ್ರ ತನಿಖೆ ದಾಲ್ ತಿಕ್ಕೊಂಡು ನಿಕ್ಲೆ ಉಳ್ಳ ಹಿಡ್ದುಳೆ ರಡ್ಡು ಸೀಟು ಡಬ್ಬೆ ಬಾಡ್ದು ಮತ್ತು ಗೊತ್ತುಂಡು ಇರ್ನ ಅವು ಮತ್ತೆ ಬರ್ಚಿ ಇರ್ನ ಬೊಡೆದಿಗೆ ಚೈನ್ ಮಲ್ಪಾದಿನ ಅವ್ನ ಎತ್ತನೆ ಕಾಸು ಅವ ಇರೆಚ್ಚ ಒಂದು ಬಾತೇರೆ ಪೋಚಿ ಗೊತ್ತುಂಡು ಇರ ಬೊಕ್ಕ ಬೇಂಜಿನ ಅರ್ನೆದ್ರು ನಮ್ಮಡ ಬಾತೇರು ಬೊಕ್ಕ ಪೆತ್ತ ಅರೆ ರೈಟ್ರೆ ಅತ್ ಅಂಚ ಜನ ಎಡ್ಡೆ ಅರೆ ಅಂಚದಲ್ಲ ಉಂದತ್ ಅಂಡ ಬಸ್ ಪೂರ ಬಸ್ ಕೊಣದು ಅಂತ ನಾನು ಹೋಟೆಲ್ಗೆ ಹೋಗ್ತೀನಿ ಏತ್ ರಶ್ ಅಲ್ಪ ಬೇಡ್ತೆ ಹೋಟೆಲ್ ತಿಕ್ಕು ಜನ ಅಂಚತ್ತನ್ನ ಅಂದೆ ಈರು ಪನ್ಪರತೆ ಅವಳು ಬಸ್ ಒಂಜಿ ಹೋಟೆಲ್ಗೆ ಹೋಪೇರು ಹೋಟೆಲ್ಗೆ ಹೋಪನ ಒಂಜಿ ವಿಷಯ ಉಂಡು ದಾಯಬಂಡ ನಿಕ್ಲೆ ಕಲ್ಪ ವಾಶ್ರೂಮ್ಗಳ ಪೋಲಿ ಹೋಟೆಲ್ಗೆ ಫುಡ್ ತಿನ್ರಲ್ಲ ಪೋಲಿ ಇತ್ತಿಂದ ನಿಕ್ಲೆ ಅಲ್ಪ ಅಲ್ಪ ಉಂತಾವ್ರು ನಿಕ್ಲೆ ಖಾಲಿ ಒಡ್ಡಾಯರ ಮಾತ್ರ ಪಿರ ಫುಡ್ಗೆ ಮೂಲೆ ಬರೋಚ್ಚ ಐಕ ಮುಕ್ಕಳು ಪನ್ಪುಡಿ 5 ನಿಮಿಷ ಒಂತಲೆ ಮತ್ತೆ ನಿತ್ತ ಬತ್ಪುಂಡು ಉಂತಾರೆ ಉಂಡು ಮಣ್ಣು ಐಕ್ ಅದು ಪೂರ ಸರ್ತಿ ಅವೇ ಹೋಟೆಲ್ ಇದೆ ಬೇತೆ ಹೋಟೆಲ್ ಇಜ್ಜ ಅವೇ ಹೋಟೆಲ್ ಬಂಡ ಅಕ್ಲಿಗೆ ಒಂಜಿ ದಾದನ ಒಂಜಿ ಕೊರ್ಪೇರಿ ಒಂಜಿ ಚಿಲ್ಲಾರಿ ಕೊರ್ಪಿದೇರೆ ನಾಳೆ ಹೋಯ್ತು ಅದೇ ತಮ್ಮ ಬರ್ತನ ತಿನ್ಪಾರ ಇರ ಬಾಟ್ಲಿಕೇನು ಅಪರೂಪ ಬರ್ಚಿ ನಂಗೆ ಗೊತ್ತು ಈರು ಜತ್ತು ಪೋನಾಗ ಬಾಟ್ಲಿ ಪತ್ತೊಂಬೋತೀನಿ ಅಂತ ತೂತಾನು ಬಸ್ಸಕ್ಕಂತದ್ದು ಮುಲ್ಪ ದೀತು ಪೋನಾಗ ತೊಟ್ಟೆ ಬಾಟ್ಲಿ ಇಲ್ಲ ತೂತೆ ಮತ್ತೆ ಪಾಡ್ದು ಡ್ರೈವ್ ಮಲ್ಪೇರಾ ನೆಕ್ಸ್ಟ್ ಟೈಮ್ ಈರು ಬತ್ತಿ ಜನ ಸಾದಿ ಪೋಂಡು ಅವತ್ತು ಬಣ್ಣಾನು ಈರು ಒರಿಯೇ ಬಸ್ಸು ಪೋಪುನ ಅತ್ತನ್ನ ಲಕ್ಷ ಗಟ್ಲೆ ಜನ ಪೋಪೇರು ಈರು ಪೋಲೆ ಪೋಜಿ ಲಕ್ಷ ಗಟ್ಲೆ ಒಂಜಿ ಬಸ್ ಪೋಪಿನ ಏತ್ ಎನ್ಪ ಜನ ವರ್ಷಕ್ಕೆ ಏತು ಜನ ಪೋಪೇರು ಅಂಚ ಅಂಚತ್ತೆ ಅಕ್ಕಲು ಡ್ರೈವಿಂಗ್ ಪರ್ದು ಮಲ್ಪುನತ್ತೆ ಅಕ್ಕಲು ಕೊರ್ನಲ ದೆತ್ತು ದೀಪೇರು ಅಕ್ಕಲು ಡ್ಯೂಟಿ ಮುಗಿತು ಪೋನಾಗ ಇಲ್ಲಲ್ ಪಾಡು ಹಿರೇ ಕೊರ್ಪೇರು ಹಿರೇ ಎಂಕ್ಲಾಗಿದ್ದದು ಅವು ಮತ್ತೆ ಅಣ್ಣ ಇರು ಡ್ರೈವರ್ ಮುಕ್ಲ ಕ್ಲೀನರ್ ನಮಿತ್ ಮತ್ತೆ ಹೆಚ್ಚ ಕಂಪ್ಲೇಂಟ್ ಕೊರೊಚ್ಚಿ ಕಂಪ್ಲೇಂಟ್ ದ ವಿಷಯ ಪಾಪ ಅಕಲೇಕ್ಲ ಅಕಲ ಪ್ರಾಬ್ಲಮ್ ಉಪ್ಪುಂಡು ಅತ ಇಜ್ಜಿ ಪ್ರಾಬ್ಲಮ್ ಉಪ್ಪುಂಡು ಅಂದು ಎಂಕ್ಲೆಗ್ ಎಂಚ ಗೊತ್ತುಂಡು ಪ್ಯಾಸೆಂಜರ್ಲ ಬೋಡು ಡ್ರೈವರ್ಲ ಬೋಡು ಎಲ್ಲ ಡ್ರೈವರ್ಗೆ ಬಂಡದು ಎಲ್ಲ ಡ್ರೈವರ್ ಡ್ಯೂಟಿ ಮಲ್ಪುಜಿ ಬಂಡಂಡ ಎಂಗ್ಲು ಬೋದು ಗಾಟುಕುಳ್ಳಾರಪುಂಡ ಇತ್ತ ಇದು ದಾದವನ್ಪಾರು ಇತ್ತ ಕ್ಲೀನರ್ ಉಳ್ಳಿ ಬಸ್ ದೆಕ್ಕುನೆ ಆಗ ಒಂಚೂರು ಪಾತೇರಿ ಬೆಟ್ಟಿಗೆ ಮಣದಾನಿ ಕಾಂಡೆ ಬಸ್ ಅಂಚನೆ ಎಪ್ಪುಂಡು ದೆಕ್ಕುಜೆ ಅಡೆ ಮುಟ್ಟೊಂಡು ಇತ್ತ ಬೇಲೆ ದಕ್ಲೇನು ನಮ್ಮ ಇಲ್ಲಲ್ ದಕ್ಲೆಕ್ಕ ತೂವೋಡು ಅಂಚಾಣ ಮಾತ್ರ ಬೆನ್ಪೇರು ಕೆಲವರು ಮನುಷ್ಯತ್ವ ಎತ್ತಿನಕ್ಲು ಒಂದು 50 ರೂಪಾಯಿ ಹಾಕಿ ಕೊಡ್ತು ಹೋಗ್ಪೇರು ದಾಗನಿಗೆಂದ ಆಯೇ ಆಕಲು ಗಡಿ ಪನ್ನಗಳ ಬಸ್ ಉಂತಾರ ಆಯ ಪ್ರಯತ್ನ ಬರ್ಪೇರು ಡ್ರೈವರ್ ದಾಗನಿಗೆಂದ ಒಂದು ಉಂತಾರ ಪ್ಲೇಸ್ ತಿಕ್ಕೋಚ್ಚ ಪಟಾಸ್ ನಡು ಮಾರ್ಕೊಡು ಬಡಿಕಾರ್ಪುಂಡು ಉಂತಾರ ಎನ್ನ ಬ್ಯಾಗ್ ಬರಡಿ 50 ರೂಪಾಯಿ ಕೊರ್ಪೆ ಏರೆ ಕೊರ್ಪಾಡು ಕಂಡಕ್ಟರ್ ಆಗತ್ತೆ ಏರೆ ಕೊರೋಡಿ ಅನ್ನ ಯಾನ್ ಬನ್ನಿ ನೆತ್ತ ಪ್ಯಾಸೆಂಜರ್ ಬರಡು 5 ಪಕ್ಕ ಇರ್ಬೋಲಿ ಓಲ್ಲ ಈಡ್ತಾದೆ ಉಂತು ತೂಪುನ ಎಕ್ಕರ್ ತಿಂಚಿ ఆయన మోనేదాన్ని ఆట ఉందా పోలీ ఇరవై వేల ప్లే
పతంజండి బస్సు పుట్టిరండు అవు అవు నే కోటికల్ తలప రట్టు పికప్ ఉండు ఆడ బంతాను అవు అవా అవు నన్ను సీదా పోదు కూడా పోతే బస్సుకు పాటలకు మళ్ళీ పొడిచి ఇజ్జప్ప అవా అవు రైಟ್ ರೇ ಬರೇ ಬರೋದು ಕಣ್ಣು ಗುರು ಸ್ಟಾರ್ಟ್ ಆತನ ಬಂದು ನಾನೊಂದು ಪಂಡ್ರೆ ಎತ್ತಿನ ಅವು ಆಜಾನ ತೆಗೆದು ಈ ಬಸ್ ಹಿಡಿಬರ ಪೋನಾಗ ಈ ನುಂಗೆಲ್ ಮೀನ್ ಬರ್ಮಲ್ಲ ಬರ್ಪಿನಿ ಈ ಪೆಲ್ಲಕಾಯಿ ಅವಲ ಕುರಿದನೆ ಪರಂದದಿನ ಅಂಡಲ ಮಲ್ಲೇಜಿ ಈ ಕುರಿದನೆ ಸೀಟ್ ಉಂಡೆ ದೀಪಿನಿ ತಾನೆ ಅತ್ಲೆ ತಿರ್ತಿರ್ದಿವರ ಆಪುಜ ಡ್ರೈವರ್ಗೂ ಅಂತ ಪಂಡ್ರೆ ಆಪುಜ ಏತ್ ಕಂಪ್ಲೇಂಟ್ ಮಲ್ಪುನ್ ನಮ್ಮ ಕಂಪ್ಲೇಂಟ್ ಮಲ್ತುಂಡ ಸಿರಟೆ ನಾನು ಒಂಜಿ ಮಾಡೋಣ ಈರೆ ಒಂಜಿ ಬಸ್ ಬಾಡ್ಲಿ ಇದು ಈತ್ ಕಂಪ್ಲೇಂಟ್ ಮತ್ತೆ ಕೊಡ್ಪಾರತ್ತ ಬಸ್ ನಡಪಾಡು ನಾನು ದನಿಕೇತ್ ಬಂಗೊಂಡು ಗೊತ್ತುಂಡದೆ ಈರ ಐನು ಬನ್ಪಾರು ಕೆಲವರು ಬಸ್ ಕುಲ್ಲೋ ಒಂದೆ ಇಂಚ ಕಿರ್ಮೋ ಒಂದು ತಿಲಗನ ಸೀಟ್ ಪರ್ತುವಾಡು ಇರೋ ಗೊತ್ತುಂಡ ಮಕ ಅಂಚಿನಕಲು ಲೇರು ಈರು ಬನ್ಪಾರು ಪೆಲಕಾಯಿ ನುಂಗೆಲ್ ವಾಸನೆ ಒಂಜು ನಮ್ಮ ಇಲ್ಲಲ್ಲಿ ತಿನ್ನ ವಾಸನೆ ದೇತೊಂಡು ಜನ ಬಸ್ ಕುಲ್ಲಿ ಬಟ್ಟಿಗೆ ನಾವು దాని ఫ్లైట్ అవు స్ప్రే మల్తు కొడారే అందే బస్ సరి కంప్లైంట్ మన్పుననే ఆయన మరి జనకులు పూర కంప్లైంట్ ಬೇತೆ ದಾಳಗಿ ನಿಖಲ್ ಮಲ್ತಿನ ಸರಿ ಡ್ರೈವರ್ ಕಂಡಕ್ಟರ್ ಮಲ್ತಿನ ತಪ್ಪು దాని బస్సు సరి తూపుజి నేనైతే పనుకు నిఖల్ యాన్ ఇర్న ఎడ్డే వన్ని యాన్ ఇర్న ఎన్న ఎడ్డేకి పొచ్చన్న ఎంక్లే సర్వీస్ ఆండ్ యప్ప ఎంచెంచి కంప్లైంట్ మొత్తం తూ దాత ನನ್ನ ನಿಖಲ್ ದಾದಕ್ಕೆ ಏನೇರು పొసత్ ದಾಳಗಿ ఎంక్లైకి దమ్మే పాడును అన్నా బస్సు నిఖలేని పొరులుడు కొనదు ముట్టావాడు ఆతి దేనికి నీకేంటైతే రోడ్లు అంచెనే ఉండు పోపున రభసలు అంచెనే ఉండు ఒక డ్రైవింగ్ స్కూల్కి పోతు కలిసి నాకు లత్తు ఇంచెనే కొంచూరు కలుపుని సీటు కులో స్టేరింగ్ మక్క ఆయన అడికి పాడి మేము అడికి పాడి నేత మిత్రుడు పోండు నువ్వు మాత నికులు ఇంటర్వ్యూ గెతను జరా కల్ ఏర్నా ಇಂಟರ್ವ್ಯೂ ದೇವಸ್ಥಾನ ಸರಿ ಐದು ಪಕ್ಕ ಸರಿ ಇದ್ದೇನ ನಮಸ್ಕಾರ ಅಣ್ಣ ಬಳಿ ಎಂಚವಲ್ಲ ಸೌಖ್ಯ ಅದು ಏನು ಸೌಖ್ಯಪ್ಪ ದೇವ್ರದಾಯ್ತು ಮಕ ವಿಶೇಷ ಅರೆ ತೂಗದಾಳೆ ಇಲ್ಲಿ ಐಲೋ ಬ್ಯಾಗ್ कालदाले बैग तुझे मिसिंग चेंज एक्सचेंज फ्लाइट है मिसिंग जाता आपण बसचा कसं मिसिंग जाऊन ಮಿಸ್ಸಿಂಗ್ ಬಂಡಾರು ಫೋನಾಗ ತೂತು ಜೇರು ಬೇತೆಗಳ ಬ್ಯಾಗ್ ಪೋತೇರು ಇಟ್ಟು ಓಪನ್ ಮಂತ್ಕನೇ ಇದೇರು ಅವು ಪ್ಯಾಸೆಂಜರ್ ಬಂದಾಗ ಹೆಂಗ್ ಕಾಪಾಡುತ್ತೆ ಇತ್ತೆ ಕುಳಿದಿನ ಜನ 2 hour ಟೈಮ್ ವೇಸ್ಟ್ 2 ಗಂಟೆ ಮಲ್ಲೇಜಿ ಇತ್ತೇಂಚ ತಿಕ್ಕುಣ ಅವರನ ಬ್ಯಾಗ್ ಇಕ್ಕು ಮೇರೆ ಅಂಚ ತರ್ನ ಬ್ಯಾಗ್ ಉಂಡು ಅಣ್ಣ ಪ್ಯಾಸೆಂಜರ್ ಬಂದಟ್ಟು ಹೆಂಗ್ ತೂಡತ್ತೆ ಎಲ್ಲದಲ್ಲ ಇತ್ತು ಕಮ್ಮಿ ಆದಾಗ ಐಟು ಅವು ಇತ್ತು ನುಣ್ಣು ಇತ್ತು ಬಂಡ ಹೆಂಗ್ಲೆ ಹೆಂಚಿನ ಉತ್ತರಗೋಡು ಐಕು ಉಂತಾದೀನಿ ಇರ್ನದಾನ ಟಿಕೆಟ್ ಬೋಡ್ತೀನಿ ಟಿಕೆಟ್ ಬುಕ್ ಮಲ್ಪರೆ ಬರ್ತೀನಿ ಈ ಆಫೀಸಿಗೆ ಪೋತಲ್ಲ ಅಲ್ಪಣಿ ಬುಕ್ ಮಾಡ್ತೋಲಿ ಏನಾಡಿ ಬರ್ಪ ಏನ್ ತಗೊಂಡು ಬಸ್ ಒಂಚೂರು ಮೀಟಿಂಗ್ ಇತ್ತು ಐಕಿಂಚು ಬರ್ತೀನಿ लास्ट टाइम येताना बस काले रॅश एकदम टर्न करताना बस ಅವಂದು ಎಂಚಿನ ಕಣಪಿನಿ ಆ ಜನ ಈತ ಸಫರ್ ಐತಿಂಡಲ್ಲ ಒಂಜಿ ಇಂಚ ಕೊಣಪಿನಿ ಒಬ್ಬ ಬಸ್ ಡ್ರೈವರ್ ಅಥವಾ ಪೈಲಟ್ ಎಂಜಿನ ಅಂಡದಲ್ಲ ಪ್ರಾಬ್ಲಮ್ ಅಂಡ എനിക്ക് കണ്ടാവട്ടെ ബെരി ಬೇನೆ കണ്ടാവട്ടെ സ്വന്തം ಬೇನೆ ಅದು ಶೇ ಬೆರಿ ಬೇನೆ ಇರೋದು ಮುಜ್ಜಾನೆ ಬೇರೆ ಅದಕ್ಕೆ ಕೇನೆ ಬೇರೆ ನೋಡ್ಬಿಟ್ಟು ಬೆರಿ ಬೇನೆ ಇರೋದು ಎಂಕಲ ಬಸ್ ಪೋಯ್ ಪೆಟ್ಟಿಗೆ ಸ್ಟಾರ್ಟ್ ಆಯ್ನಾ ಅವು ಬಸ್ ಅಯ್ಯೋ ಪರಪುಣ ಸೀಕಾವು ಬಸ್ ಜಾಸ್ತಿ ಆತಂದು ಬಸ್ ಜಾಸ್ತಿ ಅತ್ತಣ್ಣ ಇರ್ನ ಬೇರೆ ದುಂಬೆ ಅವು ಡ್ಯಾಮೇಜ್ ಇದನ್ನ ದಾನ್ ಸಾವು ಏರೇ ಗೊತ್ತು ಬಸ್ ಅಂಚ ದಾಳಾಪುಜಿ ಆತು ಶೋಕದ ಬಸ್ ಮಾರ್ಯಾರೆ ಇರುಬತ್ತಿನ ಬಸ್ ದಾಳ ಕಮ್ಮಿ ದತ್ತವು ಮಕ ಇರುಬೈನ ಒಯ್ತು ಬಾಪರ ಎಂಜಿನ ಡ್ರೈವರ್ ಅರೆ ಇರ್ನ ಕಿಸ್ತಾನ್ ಬಸ್ ಎಂಜಿನ ಬಂಡಾರತ್ತ ರ್ಯಾಶ್ ಡ್ರೈವಿಂಗ್ ಅಂದ ಬ್ರೇಕ್ ಸಡನ್ ಬ್ರೇಕ್ ಹಾಕುವರು ನಿಕ್ಲೆ ಬಸ್ ಡ್ರೈವರ್ ನಕ್ಲು ಸ್ಲೋ ಕೊಂಡಲ್ಲ ಆಪುಜಿ ಫಾಸ್ಟ್ ಕೊಂಡಲ್ಲ ಆಪುಜಿ ನಿಕ್ಲೆ ನನ್ನ ಎಂಚ ಮಾಡೋರಿ ನಿಕ್ಲೆ ತೊಟ್ಟಿಲ್ ಬರ್ದೇಕೊಂಡು ಓಡಾತಿ ಮೇ ತಾಲ್ಮಲ್ಕರ ರೂಪಾಯಿ ಅತ್ತ ಫ್ಲೈಟ್ ದ ಕ್ಯಾಪ್ಟನ್ ಪೈಲಟ್ ಅತ್ತ ಬಸ್ ಡ್ರೈವರ್ ಆರು ಬಸ್ ಡ್ರೈವರ್ ಆಯ್ನೇಟ ಅಂಚಕೊಂಡೇನಿ ಫ್ಲೈಟ್ ಆತನ ನಿಕ್ಲೆ ಇಲ್ಲಡೆ ಮುಟ್ಟುದ ಯಾರು ಬಸ್ ಡ್ರೈವರ್ ಎಂಕ್ಲೆ ಪಡ್ಕೆ ಉಂತಾವ್ ಜರು ಅವನ್ ते करेक्ट सांग तका आवे सांग लायक ಎಂಚಿನ ಸಂಗಿ ಎಂಚಿನ ಮಕ ಜೋರ್ ಮುತ್ತದಲ್ಲ ಮಕ ಆವೆ सांगले ಬಕ ರಾವ್ ಬಸ್ ರಾವ್ ಬಸ್ ನನ್ನ ಎಲ್ಲ ಪುಲ್ಲ ಕಾಂಡೆಗೆ ಉಂತಾವನಿ ಗಲಿಗಲಿಗೆ ಉಂತಾನೆ ಊರಿಗೆ ಬತ್ತು ಮುಟ್ಟುನ ಏತ್ ಬರ್ತಾವ ಮೇರೆ ಅವು ಬರ್ತಾನ ಕಣಿಕಲ್ ಬಂದ್ಬಿದ್ದಾರೆ ಎಂಗ್ಲ ಡ್ಯೂಟಿ ಬಾಯಿರುತ್ತೇನೆ ಎಂಗ್ಲ ಫಂಕ್ಷನ್ ಇತ್ತೇನೆ ಎಂಗ್ಲ ಅಡೆ ಬಾಯಿರುತ್ತೇನೆ ಓ ಶುಗರ್ ಪೇಷಂಟ್ ಅತ್ತೆ ನಿಕಲ್ ಬಸ್ ಬಂದಾಗ ದಾದ ಮಾಡ್ಕೊಡಕ್ಕೆ ಒಂಜಿ ಡಬ್ಬಿ ಬತ್ತ ನೋಡು ದಾಯಕ ಅಡಿಕೆಗೆ ಒಂಜಿ ಡಬ್ಬಿ ಮಕ್ಕೊಂಜಿ ಇಂದು ಬರ್ಕೊಂಡು ಐಕೊಂಡ್ ಡಬ್ಬಿ ಪೂರ ಸ್ಟಾಕ್ ಬರ್ಬಲ್ಲಿ ನಿಕಲ್ ಮಾತೆಗೆ ಬ್ಲಾಕ್ ಬ್ಯಾಗ್ ಬತ್ತೊಂಜಾರ ನೆಕ್ ಒಂಜಿ ಬ್ಯಾಗ್ ದಾನೆ ಬತ್ತೊಂಡ ಲಾಸ್ ಉಂಡಿ ಏನಡ ಬಾಟ್ಲಿ ಇತ್ತಂದು ಓ ಬಾಟ್ಲಿ ಹೋಯ್ತಾ ಬಾಟ್ಲಿ ಖಾಲಿ ಬಾಟ್ಲಿ ಐಟಮ್ ಆಯ್ತದ ಲೆತ್ತ ಬರೀ ಪ್ಯಾಸೆಂಜರ್ ತೂಪ ಇರತ್ತೆ ಓ ಬರೀ ಪ್ಯಾಸೆಂಜರ್ ಉಲ್ಲ ಇರತ್ತೆ ಅರೆಗ್ಲ ಬರ್ಪುನ ಐಟಮ್ ಅಲ್ಲಿ ಬರ್ಬಲ್ಲಿ
ರಟ್ಟೆಯಲ್ಲಿ ಇರೇ ಪತೊನ್ ಲೇತೆ ಇಂಚ ಆಪನ್ ಈಸಿ ಅಪ್ಪುಡು ಇರೇ ಟಿಕೆಟ್ ಅತ್ತ ಅಂದ್ ಟಿಕೆಟ್ ಬೋರ್ಡ್ ಇತ್ತು ಬ್ಯಾನ ಪಗ ರೋಮ್ಸ್ ಲಂಡನ್ ಮುಂದೆ ಪಾಡ್ದಿರ್ ನಾವು ಟಿಕೆಟ್ ಬುಕ್ ಮಾಡ್ಬಾವೆ ಮಾಲ್ಪುಲೆ ಇಜ್ಜಂಡ ಇರೆಲ್ಲ ಎಲ್ಲದತ್ತ ಎಲ್ಲದ ಸ್ಲೀಪರ್ ಬೋರ್ಡ್ ಸ್ಲೀಪರ್ ಅವು ಈತ ಸರ್ತಿಲ ಪೋತಿನ ಜೊತೆ ಒಂದತ್ತ ಇತ್ತಲ್ಲ ಇರೇನ್ ಜಪಡಾ ತೆಕೊಂಡು ಪಕ್ಕದಾತ ಬರ್ಪೆ ಅವು ಅಂದ್ರೆ ಇಂಕಡೆ ಆಫೀಸ್ ಬಾರಂಡು ಇರಂಜನ ಪಾರು ಹೊರಗೂಡ ಎಡ್ಡೆ ಕಾಸುಂಡಿ ಎರಡ ಅರ್ನ ಕಾಸು ಅರೆಗಾನನ್ನ ಅರಡ ಕಾಸು ಉಂಡು ಎಂಕರೆ ನಮ್ಮೆಲೆ ಪರ ಅಪ್ಪುಂಡ ಇಚ್ಚತ್ತೆ ಅವು ಕೆಲವರು ಉಳ್ಳೇರು ಕಾಸ್ತ ಅಂತದ್ದು ಅಮ್ಮೇಲೆ ಪರ ಎಂಕ್ಲೆಗೆ ಅವದಾಳಕ್ಕೆ ಎಂಕ್ಲೆ ಡ್ಯೂಟಿ ಮಲ್ಪೋ ಸಂಬಳದ ಎತ್ತನು ಈ ಚಾಂಡಲ ತಿಕ್ಕೊಂಡದಲ್ಲ ಒಂಚೂರು ನಿದ್ರೆ ಬರೋದು ಇನ್ನು ಕ್ಯಾಂಟೀನ್ ಎತ್ತು ಬೇರೆ ಇದು ಅಲ್ಪ ಬುಕ್ಕಿಂಗ್ ಆಫೀಸ್ಗೆ ಬರ್ತಾರನ್ನ ಸಮ ಒಂದು ಎಂಕಲ ಬಸ್ ಗ್ಯಾರೇಜ್ ಉಂಡು ಎಂಕ್ಲು ಇಡೇ ಒಯ್ದೀನಿ ಯಾನ್ ನೀರು ಬತ್ತಿನಿಗೆ ಮಾತ್ರ ಪಾತಿರಿಂದ ಬಂಡ ಬಸ್ಸು ಬ್ಯಾಗ್ ಉಂಡವು ಬರ್ತಾಡ ಬ್ಯಾಗ್ ಪ್ಯಾಸೆಂಜರ್ಗೆ ಏನಂತ ಕೊರ್ರೆ ಅಪ್ಪಜಿ ಹೊಟ್ಟಾಚಿ ಮಾತ್ರ ಚೀರು ಅವೇ ಇರಿಚಿನ ಒಂಜಿ ವೇಲೆ ಅನ್ಪ್ಲೆ ಈ ಬ್ಯಾಗ್ ಮುಲ್ಪದ ಇದು ಇರು ಮಧ್ಯಾಹ್ನ ಮಿನಿ ಬಲ್ಲಿ ಬುಡ್ಚಿ ಅಂಕು ಸುಮಾರು ದೂರ ಬಾರುಂಡು ಬುಡ್ಚಿ ಇಡೇ ಬರೋಚಿ ಯಾನ್ ಬ್ಯಾಗ್ನ ಆಫೀಸ್ಗೆ ತರ್ಪಾವ ಐಟ್ ದುಬೈದ ಚಾಕ್ಲೇಟ್ ಉಂಡಿ ನೀರಾವುಂಡು ದುಬೈದ ಚಾಕ್ಲೇಟ್ ಉಂಡು ಚಾಕ್ಲೇಟ್ ಆ ಬ್ಯಾಗ್ ಇಡು ಎನ್ನ ಬ್ಯಾಗ್ ಇಡು ನೀರು ಹಾಪುಂಡ ಬಕ್ಕ ಪೋದು ಬೆಚ್ಚ ಮನ್ಪ್ಲೆ ಇಲ್ಲ ಅಲ್ಲ ಇರೇಕ ಗೊತ್ತು ಇರು ದುಬೈ ಹೋತಾರ ಇಜ್ಜತ ಇರು ದುಬೈ ಹೋತಾರ ಇಜ್ಜತ ನಿಗಲಿ ಗೊತ್ತುಜ್ಜಿ ಅವು ದುಬೈ ಪುರ ಬನ್ನಗ ಚಾಕ್ಲೇಟ್ ಪುರ ಬನ್ನಗ ಅವು ಬೇಗ ಗೆತ್ತದ ಫ್ರಿಜ್ ಇರ್ದಿ ಓಡು ಇಂಚ ಪುರ ಆಪುಂಡು ಸಾಸೇಜ್ ಉಪ್ಪುಂಡು ಇಟ್ಟು ಇತ್ತಿತ್ತು ಮಲ್ಲ ಎಂಚಿನಲ್ಲ ಉಪ್ಪಾಡು ಬೇರೆ ಅವು ನಿಕ್ಲೆಗತ್ತ ಎಂಕ್ಲೆಗ ಹಾಲಾಪುಂಡತೈತೆ ಹಾಲಾಪುಂಡು ಇವೇನು ತೂಣಗನೆ ಗೊತ್ತಾಪಜಿ ಒಂದು ಬ್ಯಾಗ್ ಕೋಡೆ ಕಣ ಐತೆ ನಲ್ಲ ಆಯ್ತಾ ಇಂದುವೆ ತೇಜ್ಜಾರತಿ ಟ್ಯಾಗ್ ದೈಜರ್ ಬಂಡ ಗೊತ್ತಾವಡತ ನಮ್ಮ ದುಬೈ ಬತ್ತೀನಿ ಮಾಡದು ಬಸ್ಸದ ಕಲೆ ಗೊತ್ತಾಪುಂಡವು ಆಯ್ತು ಇರೊಂದು ಬ್ಯಾನರ್ ಬರೆ ಪೌಡು ತಿಗಲೆ ಪಾಡ್ದು ಅಡೆಗೆ ದುಬೈಯಿಂದ ಆಗಮನ ಇಂಜಿನ ಬಗ್ಲುವಾರ ಇಂಜಿನ ಅರ್ಥ ಆಪಜಿ ಇದು ಈ ಬ್ಯಾಗ್ ದಾಖಲು ಉಂಡತೆ ಅಕ್ಲು ಮುಲ್ಪದಕ್ಲ ಅಕ್ಲು ಕಾಸರೋಡ್ ದಾಖಲು ಅವಾಗ ಒಂಜಿ ನಮ್ಮ ಕೆಲಸ ಅಲ್ಪುಗ ಇತ್ತೆ ನಮಕ್ ಇರುವೆರೆಕ್ಲದಲ್ಲ ಬೇಜಾರಿಜ್ಜಿ ಇತ್ತೆ ಎನ್ನ ಬಾರಿ ಬೆಲೆ ಬಾಳುವ ವಸ್ತುಗಳು ಐಟ್ ಉಂಡು ಇರೇ ಗೊತ್ತುಂಡತೆ ಎನ್ನವು ಐತ ಬ್ಯಾಂಕ್ದ ಐತನೆತ್ತ ಪೇಪರ್ ಬೊಂಡಲ ಮಲ್ಲಿಜ್ಜಿ ಅವೇನಂಡಲ್ಲ ಡುಪ್ಲಿಕೇಟ್ ಮಲ್ಪಲಿ ಅಂಡ ಸಾಸೇಜ್ ಡುಪ್ಲಿಕೇಟ್ ಮಲ್ಪರ ಆಪುಂಡ ಅವು ಬೋರ್ಡ್ ಎಂಕಿತ್ತೆ ಅವು ಇಂಪಾರ್ಟೆಂಟ್ ಅವು ಹತ್ತು ಯಾನ್ ಬಂದ ಕ್ಲೀನ್ ಬಂದ್ ಬಂದೆ ಆ ಪ್ಯಾಸೆಂಜರ್ ಬರಡೆ ಇರ್ನ ಬ್ಯಾಗ್ ಎತ್ತವನತ್ತ ಜಾರಪೆರೆ ಓ ಜಾರಪೆರೆ ನೀಡಲೆ ಈತ ಇರೊಂದು ಬೇಲೆ ಮಾಡ್ಬೋದು ಈ ಬ್ಯಾಗ್ ದಕ್ಕಲು ಬತ್ತೇರಂದಾಂಡ ಆ ಬ್ಯಾಗ್ನು ಈಜಂತ ಬ್ಯಾಗ್ ಉಂಡತ್ತ ಐನು ಈಜಂತ ಕೈ ಕಂಬಡು ಇಲ್ಲುಂಡು ಇಲ್ಲದಲ್ಪ ಬಸ್ ಉಂಟಾರ ಬಲ್ಲಿ ಡೆತ್ ಜಾಲ್ಗ ಬ್ಯಾಗ್ ದಕ್ಕಲೆ ದಕ್ಕು ನೆಂಚಿನ ಸಾಸೇಜ್ ಪುಡಿ ಅವು ಸಾಸೇಜ್ ಉಂಡು ಐತವಲ್ಲ ಬ್ಯಾಗ್ ದುಲೈ ಸಾಸೇಜ್ ಬೊಕ್ಕ ಅಪ್ಪ ಸಾಸೇಜಿನ ಒಂಜಿ ಬೇಲೆ ಅನ್ಪ್ಲೆ ಸಾಸೇಜಿನ ತೆತ್ತದು ಮುಗ್ಲ ಮಾಡ್ದ ಮಿತ್ತದಾಕ್ಲೆ ಬಕ್ಕದೇನು ಬ್ಯಾಗ್ ಅಂತ ಇರ್ದಾಕ್ಲೆ ಪೊಲೆ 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 ಇರ್ ದಾದಂದು ಎನ್ನುದಾರ ಮೇರೆ ಡ್ರೈವರ್ ನಕ್ಲೆ ನಾತ ಚೀಪ್ ಒಂದು ಎನ್ನೊಚ್ಚಿ ಗೊತ್ತಾಡತ್ತೆ ಒಂಜಿ ನೆನಪುದಿಲೆ ನಮ್ಮ ಪ್ಯಾಸೆಂಜರ್ ನಕ್ಲ 50 ಜನ ಬತ್ತಲು ಪೋಪತ್ತೆ ಎಂಕಲ ಮಾತೇರ್ನ ಜೀವಪ್ಪುನಿ ಡ್ರೈವರ್ ನಗ ಇಟ್ಟು ಡ್ರೈವರ್ ಪನಿ ಹೆಚ್ಚು ಕಮ್ಮಿ ಮಲ್ತೆ ಎಂದಾಂಡ ಡ್ರೈವರ್ ಲಜ್ಜೇರು ಎಂಕಲ್ ಲಜ್ಜೇರು నేను మైండ్ ఎడ్ది ఓన్లీ అప్పల అర్థాడే బ్యాగ్ బరడ బొక్క తూపాన్ పేపర్ బాడ్వేర్ ఆవ్ ఆవ్ నే పన్నకేన్లే అక్కలు పండేరు పన్నది బస్సు ಒಯ್ತುಕೊಂಡು ಪುಲ್ಲತ್ತು ನಂಗೆ ಬಸ್ ಬೋರ್ಡ್ ಎಲ್ಲಿ ಇನಿಕ್ ಮಾತ್ರ ಹತ್ತು ಬಸ್ ಅಂಚನೆ ಇರ್ನ ಜುವ ಬೋರ್ಡು ಇರ್ನ ಜುವ ಇಂಚೊಪ್ಪೆರೆ ಅವು ದಾಲಜ್ಜಿ ಅಣ್ಣ ಇರು ಸ್ಟೀಲ್ ಬಾಡಿ ಅಂದಾತು Be like BOLAR.